ಹಾಯ್ ಹಲೋ ನಮಸ್ತೆ ಏನು ಚಲೋರು ಮಾತಿರಲ್ಲ ಕುಡರಣಿಕ್ಲೆಗೆ ಮಾತಿರಗ್ಲೆ ನನ್ನ ಚಾನಲ್ಗೆ ಸ್ವಾಗತ ಪನೊಂದು ಈ ವಿಡಿಯೋ ನಾನು ದುಂಬುಕೊಂಡು ಒಂದಲ್ಲೇ ಬಲೆ ಈ ವಿಡಿಯೋ ದಂಚಿಪೋಯಿ ಸೊ ಮಸ್ತ್ ದೂರದ ಒಂಜಿ ಟ್ರಿಪ್ಪು. ಸೊ ಒಂಜಿ 16 ಗಂಟೆ ಜರ್ನಿ ಉಂಡು ಪಾಯರ. ನಿಖಲ ತಿರುಪತಿ ಯಾತ್ರೆ ಪ್ರಯಾಣ ಈ ಒಂಜಿ ಶುಭಕರವಾದಿಪ್ಪಡು. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ಸೊ ಗಂಟೆ ಹಾಜರ ಒಂದು ಬರ್ತೇನೆ ಇಂಕ್ಲೊಂಜಿ ಕಾರಣ ಪಿದಾರ್ದಾತು. ಸೊ ಇತ್ತ ಇಂಕ್ಲು ಎಡೆಯೂರು ಶ್ರೀ ಸಿದ್ದಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬತ್ತ. ಸೊ ಇತ್ತ ಇಡೆ ಪೋದು ಉಲೈ ಪೋದು ಬರ್ಕ. ಸೊ ಹಾಯ್ ಫ್ರೆಂಡ್ಸ್, ದೇವಸ್ಥಾನ ಮತ್ತು ತೀಯರಿ ಎಂಚೊಂಡು ಬಾರಿ ಪೊರ್ಲು ದೇವಸ್ಥಾನ ನಮ್ಮ ತುಯ್ನೈತೆ ಎಡೆಯೂರು ಶ್ರೀ ಸಿದ್ದಲಿಂಗೇಶ್ವರ ಕ್ಷೇತ್ರ. ಹಾಯ್ ನಮಸ್ತೆ. ತುಯ್ಯರು ಎಡೆಯೂರು ಶ್ರೀ ಸಿದ್ದಲಿಂಗೇಶ್ವರ ದೇವಸ್ಥಾನದ ಇತ್ತು ಜಸ್ಟ್ ತುಯ್ನ ಹತ್ರ ನಿಕ್ಲು. ಸೊ ಈ ಡೇಟ್ ಯಾನು ಮುಲ್ಪದ ಇವತ್ತೆ ಬಂಡ ನೆಕ್ಸ್ಟ್ ಇಂಕ್ಲು ವ್ಲಾಗ್ ಮನ್ಪೆರೆ ಅವೊಂದಿಚ್ಚಾಂಡು ಬಂಡ ಮಸ್ತ್ ಪಂಡ ಅಲ್ತದ್ದು ಎಂಡ್ ಮಲ್ತದ್ದು ನೆಕ್ಸ್ಟ್ ಬಸ್ ಟಿ ಪೋಯ ಪೋದು ನೈಟ್ ಒಣಸಾದು ನೆಕ್ಸ್ಟ್ ಅಡೆ ಟೆಂಪಲ್ ತಿರುಪತಿಗೆ ಎತ್ತಿನಾಗ ಗಂಟೆ ಬೊಲ್ಪುಗು ಮೂಜರಾದಿತ್ತಂಡು. ಸೊ ಅಲ್ತದ್ದು ಇಂಕ್ಲು ಅಲ್ಪ ರೂಮಿಗೆ ಪೋಯ ರೂಮುಡು ಗುದ್ದು ಕಾಣ್ಲಕ್ಕೊಂದು ತಿರುಮಲ ಟೆಂಪಲ್ಗೆ ಪೋಯ. ಸೊ ದಾದಾನ್ ಪಂಡ ಅಲ್ಪ ಇಂಕ್ಲಿಗೆ ಮೊಬೈಲ್ ಯೂಸ್ ಮನ್ಪೆರಿಜ್ಜಾಂಡು ಮೊಬೈಲ್ ಪೂರ ಗಾಡಿ ಹಿಡ್ದು ಓಡಾಂಡು ನೆಕ್ಸ್ಟ್ ವ್ಲಾಗ್ ಮನ್ಪೆರಾಯ್ಜಿ. ಅದಕ್ಕೋಸ್ಕರ ಫೋನಾಗ ಜಸ್ಟ್ ವೀಡಿಯೋಸ್ ದೇತದೆ ಆ ವೀಡಿಯೋಸ್ ವೈಬ್ಸ್ ನಿಕ್ಲಿಗೆ ನೆಕ್ಸ್ಟ್ ತಿಯರ್ ತಿಕ್ಕೊಂಡು ಅಲ್ತಿರ್ದು ಬೊಕ್ಕ ಟೆಂಪಲ್ದು ಒಂಜಿ 2 ಫೋಟೋಸ್ ತಿಯರ್ ತಿಕ್ಕೊಂಡು. ಸೊ ಅಲ್ತಿರ್ದು ಇಂಕ್ಲು ಟೆಂಪಲ್ ಎತ್ತಿನಾಗ ಬೊಲ್ಪುಗು 11 ಆತುಂಡು. ನೈಟ್ ದರ್ಶನ ಅನ್ನಾಗ ರಾತ್ರಿ 12 ಗಂಟೆ ಮುಟ್ಟ ಆತುಂಡು. ಸೊ ದರ್ಶನ ಆದ ಪಿದೈ ಬನ್ನಾಗ ಒಂಜೆ ಸಮಥಿಂಗ್ ಆತುಂಡು. ಅಂಚ ಹತ್ತು ಬರ್ತಾನಾಗ 5 ಬೊಕ್ಕ ವ್ಲಾಗ್ ಮನ್ಪೆರ ಆಯ್ಜಿ. ನೈಟ್ ಅವಳೆ ಟೀಟಿಡ್ ಹಾಲ್ಟ್ ಆದು ಮಣದಾನಿ ಕಾಂಡೆ ಅಲ್ತಿರ್ದು ಪಿದಾರ್ಡು ಅಲ್ತಿರ್ದು ಪಿದಾರ್ದು ಮಣದಾನಿ ಇಂಕ್ಲು ಕಾಳಹಸ್ತಿ ಟೆಂಪಲ್ ಬೊಕ್ಕ ಪದ್ಮಾವತಿ ಟೆಂಪಲ್ ಪೋಯ. ಸೊ ಇಂಕ್ಲೆ ಮೂಜಿ ಟೆಂಪಲ್ಗಳು ಅಲ್ಪ ಮೊಬೈಲ್ ಯೂಸ್ ಮನ್ಪೆರಿಜ್ಜಾಂಡು ಮೊಬೈಲ್ ಕೊನೆಯರಿಜ್ಜಾಂಡು. ಸೊ ಅವು ಅಂಚಾದು ಗಾಡಿಡೆ ದಿವಡನ್ನ ಪರಿಸ್ಥಿತಿ ಇದ್ದ ಇದ್ರೆ ವ್ಲಾಗ್ ಮಂತಿಜ್ಜಾಂಡು. ಅದಕ್ಕೋಸ್ಕರ ಜಸ್ಟ್ ಫೋಟೋಸ್ ಬೊಕ್ಕ ಸಮ್ ಕೆಲವು ಲಿಟಲ್ ಬಿಟ್ ವೀಡಿಯೋಸ್ ಉಂಡು, ಅವೇನು ಪಾಡೊಂದುಲ್ಲೆ. ಸಾರಿ, ಮಸ್ತ್
ಬೇಜಾರ ಒಂದು ಪನಿಯರೆ ವ್ಲಾಗ್ ಮನ್ಪೆರ ಆಯ್ಸಿಂದು. ಸೊ ಐಕೋಸ್ಕರ ಒಂದು ಇಲ್ಲೇ ಬೈಟ್ ಸಾರಿ. ನೆಕ್ಸ್ಟ್ ವೀಡಿಯೋಸ್ ತೂಲೆ ಈ ವೀಡಿಯೋಸ್ ನಿಕ್ಲಿಗೆ ಇಷ್ಟ ಆಗೊಂದು ಎನ್ನಿವೆ ಇಷ್ಟ ಅಂಡ ವೀಡಿಯೋಸನ್ನು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ಏರನ್ಲ ಹೊಸತ್ತು ಸಬ್ಸ್ಕ್ರೈಬರ್ಸ್ ಆವನ್ನಕ್ಲೆ ಇತ್ತಂಡ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕ್ಲು ಪನೊಂದು ಈ ವಿಡಿಯೋನು ದುಂಬ್ಕೊಂಡು ಒಂದಿಲ್ಲ ತುಲೆ. ಥ್ಯಾಂಕ್ ಯು. மலர்ந்து மலராத பாதை மலர் போல வளரும் விழி வண்ணமே, வந்து விடிந்தும் விடியாத காலை பொழுதாக விளைந்த கலை